ಬಾರಿ ಗೌಜಿ. ಎಲ್ಲೆಲ್ಲೂ ಬಟ್ಟೆ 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 ಬಟ್ಟೆ. ಓವು ನುಂಗುಂಡಲ್ಲ ಯಜಮಾನ್ರದ ನುಂಗುಜ್ಜಿ ಅದೇ. ಆ? ಅಂದ್ ಮೂಜಿ ಸರಿ ಚೇಂಜ್ ಅತ್ತು, ವರಾಳ ಚೇಂಜ್ ಅಲ್ಪ ವರ. ಬರ್ಸ ಅದು ಕುಂಟು ಪೂರ ನುಂಗುದು ಜಿನಿ. ಒಂಚೂರು ಸೂರ್ಯನಾರಾಯಣ ದೇವೇರ್ ತೆಲ್ತಂದುಲ್ಲೇರ್, ಅಂಚ ಪೂರ ಪಾಡ್ದಿನಾರು ಏತು ಪೊರ್ತು ತೆಲಿಪೇರು ಗೊತ್ತುಜ್ಜಿ ಅದೇ. ಈ ಮಣ್ಣಿನ ಹೆಣ್ಣನ್ನು ಮರಿಬೇಡ, ಜರಿಬೇಡ ಓ ಅಭಿಮಾನಿ. ದಾದೆ ಮಣ್ಣಿನ ಗಂತ ಪಾಡುವಾರ ಎಂಕ್ ಅರ್ನ ಒಂಜಿ ನುಂಗುನೆ ಜೈಕ್ ಪೂರ ದೊಂಬುಡು ಪಾಡ್ದಿ. ಎಡ್ಡೆ ದೊಂಬು ಉಂಡಿನಿ. ಇನ್ನೊಂಜಿ ಪೂರ ಕುಂಟು ನುಂಗುಂಡ ಯಾವು ಈತು ದಿನ ಏತು ಪಂಡಲುಲ ದಿನ ಒಂಥರ ಸ್ಮೆಲ್. ನೀರು ಆಜಿ ಬೊಕ್ಕ ಪಾಡ್ನಲ್ಲ ಒಂಥರ ಸ್ಮೆಲ್, ಭಯಂಕರ ಬೇಲೆ ಅವನುಂಡು. ಏ ಕಾರ್ದ ಪಿದೈ ದೀತೀನಿ ಬರ್ಸ ಪೂರ್ಣದ ನಿಕ್ಲೆ ಒಂಜಿ ಉಲಾಯಿ ದಿಯರ ಆಪುಜ. ಯಾನ್ ಪನ್ಪುನು ಪಿದೈ the ಓಡ್ಚಿಂದು. ಆರ್ ಕೊನೊಪಿನಿ, ಆರ್ ಕೊನೊಪ್ಪುನು. ಇಡೀ ಊರು ಸುತ್ತದು ಬರ್ಪಿನಿ, ಅಲ್ಪನ ದೀಪುನು. ರೋಡ್ ಡಿಡಿ ಕೊನೆರ ಆಪುನರೆ ಗೇಟದ ಲೇಖ ನೇರ ಆಪುಜ್ಜಿ. ಇಂದ ಇಡೀ ಪೆರ್ಚಿ ಕಟ್ಟದು ಬರ್ತದೆ. ಇತ್ತೆ ಸುಸ್ತಾಪುನಲ್ಲ ಜೈ ದಿನ ಅವಸ್ಥೆ ತುಲಾಯೆ. ಹ್ಮ್ ಸೇಂಕೆ ದೆಪ್ಪುವೆ. ಬಾಲ್ದಿಡು ನೀರಾಂಡಲ ಕನಪೇರು, ಬಾಲ್ದಿಡು ಮಣ್ಣು ಕನಪೇರ. ಈ ಸಲ ಬಿತ್ತು ನೋಡ ಅಂದಾಜು ಉಂಡ. ಲಾಕ್ಡೌನ್ ಮುಗಿಯು ಜಾಟಿ ಕರಿನೇಟ ಬಿತ್ತುವಾರ? ಹಾ, ಓ ಜೋಳನ? ಹಾ, ಮೂಸ ಅಲ್ಲಯ್ಯ. ಯಬ್ಬಾ, ನಿನ್ನ ಸೈಕಲ್ ತೂಲಂಬೆ, ನಿನ್ನ ಚಡ್ಡಿ ತೂಲ. ಯಬ್ಬಾ, she, ನಿಕುಲು ಡ್ರೆಸ್ ಚೇಂಜ್ ರಡ್ ಜಾನ್ಲ ಪಕ್ಕಂದಿಕ ತೂಲ. ಯೋ ಆಪುಜಿ ನಮ್ಮ. ಕುಡೋರಿ ಪೋಯೆ ಸೈಕಲ್ ದೆಕ್ಕೆರೆ. ಕುಡೊಂಜಿ ಜನ ಪೋಡು ಗಾಡಿ ಬತ್ತೊಂದು. ಸಾಲ್ಯಾನ್, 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 ಸಾಲ್ಯಾನ್ ತೂಪುಜಿ, ಕೋಪ. ಏ ಸಾಲ್ಯಾನ್, ಸಾಲ್ಯಾನು ಕೋಪ. ಸಾಲ್ಯಾನ್, ಮಿಸ್ಟರ್ ಸಾಲ್ಯಾನ್, ಬುಚಿಯ ಗಾಡಿ ಬುಚಿಯ. ಬಲೆ, ಯಾವುದಕ್ಕೂ ಒಳಗೆ ಬನ್ನಿ. ಒಂಜಿ ಬಾಕಿದ ನಮಲ ಪೋಯ್ ಗಾಡಿ ದೆಕ್ಕು ನಡೆ. ವರ್ಷ ಮಸ್ತ್ ಬತ್ತನ, ಮಸ್ತ್ ಇಪ್ಪು ನೀರು, ಖುಷಿ ಆಪುಂಡು. ಅಣ್ಣ ಜೆ ಸಿ ಬಿನ್ ತೂತು ಜರ ಫಸ್ಟ್ ತೂಪುನೆ ಜೆ ಸಿ ಬಿ, ಫಸ್ಟ್ ತೂಪುನೆ ಜೆ ಸಿ ಬಿ. ಒಂಜಿ ವರ್ಷ ಚೌಕುಲು ಏಪಡು. ಎಂಚ ಅಣ್ಣ ಅನುಭವ ಜೆ ಸಿ ಬಿ ತೂಯಿನ? ಜೆಸಿಬಿ ಇಂಚ ಹೋಗ್ತೇನೆ. ಯಾನ್ ಮರಣ ಜೆಸಿಬಿ ಬನಾಯ್ದು ಅವ್ರು ಅಡ್ಡಗೆ ಹೋಗ್ತದೆ. ಒಂಜಿ ಹೋಗ್ತದೆ. ಎಂಚ ಇಂಚ ಒಕ್ಕುನ? ಇಂಚ ದೊರಕ ಹೋಗ್ತದೆ ಎನ್ನ ಜೆಸಿಬಿ. ಇಂಚ ಹೋಗ್ತದೆ. ಕೇನುವ ಪಾತೇರ್ನ? ಬಾರಿ ಗೌಜಿ, ಬಾರಿ ಗೌಜಿ ಸಾಲ್ಯಾನೆಲ್ಲಡು. ಇಂದು ನಮ್ಮ ನಮ್ಮರ್ದ ಅಂಚಿದ ಪೂರ ಒಂಜೇ ಎಸ್ಟೇಟ್. ಅಂಚ ದಾದನ ಮಾತುಂಡು. ಸೊ ಪೂರ ಮೆಜರ್ಮೆಂಟ್ ಒಂದುಂಡು. ದಾದ ತಾಗುನು? ವೇಸ್ಟ್ ನೀರು ನಾಯಿ ಹೊತ್ತು. ಯಾನಲ್ಲ ಯೂಟ್ಯೂಬ್ ತೂಯೆರ ನಿನ್ನೆ. ಅವಾರ್ಲ ಆತಾಂತಿಯ ಗೋಡೆ ನಿಗೆ ಬಲ್ಲ ಇತ್ತನೇ. ದಾದ ತಿಕ್ಕಣಿಗೆ ಇರತ್ತೆರಡು ಸೆನ್ಸ್. ಆತಿಜವು. ಆತಜ ಎಲ್ಲಿ ತಿಂತನ ವಿನಿ? ಎಲ್ಲಿ ತಿಂತನ? ಪೆರ್ಗುಡೆಗೆ. ಅದೇ ಪೆರ್ಗುಡೆ ತಿಂತನ ಅಲ್ಲೇ. ಇಂಕಲ್ಲ ಸಿಂಬರಾಜ ಕೊರೆಪುನು. ನಿಕ್ಕು ಸ್ವರ ಬರ್ಪುಣ ಮಗ. ಎನ್ನ ಮೋನೆ ತುಲೆಗಿನಿ ಕಾಂಡೇರ್ದಿಂಚಿ ಕಾಂಡೇರ್ದಿಂಚಿ ದಾದ ಬರ್ಸನಿತ್ತುನ್, ಬಾರಿ ಜೋರು ಬರ್ಸ. ಬಂಟ್ವಾಳಗ್ ಪೋಪುನಕುಲ್ಲ ಪೋಯಿಜ್ಜ. ಬೊಕ ದಾದ ಪಂಡ ಅಂಚ ಈ ರೂಮುಡೆ ಇತ್ತಿನ ಕುಲೊಂದು ಜೊತೊಂದು ಎಡಿಟ್ ಮಲ್ಮ ಬಚ್ಚಿನ ಗಲ್ಗೆ ಕೊರ ಜೊತೊಂದು ಕುಲೊಂದು ಬಂದಾನ ಮೋನೆ ಇಂಚೆನೆ ಹಾಕಿನಿ. ಬೊಕ್ಕ ಇನಿ ಕಾಂಡೇರ್ದಿಂಚಿ ವ್ಲಾಗ್ಲ ಮಲ್ತಿದಿಜಿ. ಇತ್ತೆ ಒಂಜಿ ವೀಡಿಯೋ ಅಪ್ಲೋಡ್ ಆದಾವೊಡು. ಬೋ ಹೈ ಜಂಪ್ ಮಲ್ತನ ಜನ. ಬಾರಿ ಗೌಜಿ, ಬಾರಿ ಗೌಜಿ. ಇತ್ತೆ ಸೀರಾ ಮಲ್ಪರೆ ಉಂಡು ಎಂಕ್. ಜನಲ ಮಸ್ತ್ ಉಲ್ಲೆರ್. ಈತ್ ಜನಕ್ ಸೀರಾ ಆವೊಡು. ದಾದ ಪಂಡ ಮುರಣಿ ಆನ್. ದಾದ ಫೋಟೋ ದೆಪ್ಪುನಲ್ಲ ಆಜಿನಾಗ ತೂಲೆ. ಬತ್ತಿನಕುಲು ಪೂರ ಎಂಗಲ ವಾಟರ್ ಫಾಲ್ಸ್ ದ ಫೋಟೋ ದೆಪ್ಪುವೆರ್. ತುಲೆ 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 ತುಲೆ. ಯೂಟ್ಯೂಬ್ ಡ್ಲ ಬತ್ತುಂಡು ಅಣ್ಣ ಇರ್ನ ಖಾಲಿ ಫೋಟೋ ಮಾತ್ರ ಅತ್ತು. ಮಾಸ್ಕ್ ಲಾಕ್ಡೌನ್ ಟೈಮ್ ಗೊತ್ತಾವಡ ಐಕ್. ಅಂಚ ಯಾನ್ ಮುರಣಿ ಮೇರ್ನ ಆ್ಯನಿವರ್ಸರಿಗೆ ಸೀರಾ ಮಂತಿತ್ತೆ. ಅವು ರೆಸಿಪಿ ಶೇರ್ ಮಂದಿಜ್ಜಾಂಡ್. ಐಕ್ ಎಂಕ್ ಐಕ್ ಮಸ್ತ್ ಕಮೆಂಟ್ ಬತ್ತಿತ್ತುಂಡು, ಶೀರಾ ರೆಸಿಪಿ ಪಾಡ್ಲೆ. ಅಂಚನೆ ಎಂಕ್ ಕುಕಿಂಗ್ ರೆಸಿಪಿ ಚಾನಲ್ ಇಡ್ಲ ಸೀರಾ ಪಾಡ್ಲೆ, ಸೀರಾ ಪಾಡ್ಲೆ ಅಂದ್ ಬೈದು. ಅಂಚಿತ್ತೆ ಸೀರಾ ಮನ್ಪೊಡು, ಸೀರಾ ಮನ್ಪೊಡು. ನಿಕುಲ್ದಾನೆ ದಾಲ ತಿಕ್ಕೊಂಡ. ದೆರ್ಪಡ ತಿಕ್ಕುನ ತೂಪುನ ನೀಡು ಬಿರಿ ಅಲ್ಲ ಅಲ್ಲ. ಹಾಂ, ಸಲ್ ಫೈಲ್. ಕಾಡ್ರೆ ಸಮ ಕಾಡು. ಆಯ್ತು ಸ್ವಾಮಿ ಕೊರಗಜ. ಹಾಂ, ಆರಪಣ ಕಲ್ಪುನ ಅಂದದೆ ಗಾಡಿ ಕಾರೇ ಕಾರ್ ಕಾರ್ ಇರ್ ನಮ್ಮ ಕಾರು ಲೈಡ್ ಈತೋಡು ಅಕಲೊಟ್ಟಿಗೆ ನೀರು ಲೈಂಡ್ ಉಂತದಾರ ನಮ್ಮ ಕಾರ್. ಹಾಂ ಜಿ ನಮ್ಮ ಕಾರ್ಲ ಅವುಲೆ ದೀತಾರೆ ಇರು. ಇಮ್ಮೆಲ್ಲ ಲಾಗಿ ತಿಂದಿನೇ ಕರ ಉಂಡು ಅತ್ತಂದೆ ಫೋಟೋ ಪೂಜಿ ಇನ್ನು ಫೋಟೋ ಪೂಜ ಅಂದು ತಿಂದಿನೇ ಕರ ಉಂಡು. ಏನಂಬೆ? ಕಪ್ಪು ತೆತ್ತಿ ಏರ್ ಬಾಬೆ ಬೊಕದಾಲತ್ತ. ಹ್ಮ್ ಅಲ್ಲ. ಗುಡ್ ಮಾರ್ನಿಂಗ್. ಪುಲ್ಲೆಕಾಂಡದ ಸೊಲ್ಮೆಲ್ ಪುಲ್ಲೆಕಾಂಡ ಆತು ಮಧ್ಯಾಹ್ನ ಆತನ್ ಗಂಟೆ 12 ಒಂದು ಬತ್ತನ್ ಕೋಡೆಲ ಸಮಟೆ ವ್ಲಾಗ್ ಮಲ್ದಿಜಿ ನೀಲಾ ಮಂದಿಜಿ ದಾದ ದಾದ ದಾದಂದೇ ಗೊತ್ತಾಪುಜಿ ಒಟ್ಟಾರೆ ಬೋರ್ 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 ಬೋರ್. ಕೋಡೆ ಬರ್ಸನೆ ಇನಿ ಕಾಂಡೆ ಒಂತೆ ಬರ್ಸ ಇತ್ತನ್ ಬೊಕೊಂತೆ ದೊಂಬತ್ತನು ಬಂದು ಗುಡ್ಡೆ ಬಿದ್ದಾಡೆ ಗುಡ್ಡೆ ಬಿದ್ದಾಡೆ ನಾವು ಆವೆ ಮಣ್ಣುದ ಒಂದು ಕಡತದ ಕಡತದ ಅನಗ ಮಲ್ಲ ಕತ್ತಲ ಸೀದಾ ಪಿರಾನೆ ಬತ್ತ ಪೋಯ್ಜಿನ್ ಅಲ್ಲಿ ಕಾಂಡ ಅನಗ ಸುರು ಮಲ್ಪೆ ಪೋಯ್ಜಿನ್ ಅಲ್ಲ ಸಿಂಬೆ ಸುರು ಮಲ್ಪೆ ಕುಯ್ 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 ಅಪ್ಪ ಹೆಂಗ್ ನೆನಪಾಪ್ನೋ ಗುಡ್ಡೆ ಬೋಡತ ಆಗ ಬೇಗ ಟೈಮ್ ಗೊತ್ತಾಪ್ನು. ಕಾಂಡದ ಚಾಪರ್ದ ಎಂಕುಲು ಪಿದೈ ಬನ್ನ ಸುರು ಮಲ್ಪೆ ಕುಯ್ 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 ಇಂದು ಅಲ್ಲ ಆಯ್ನ ಉಪ್ಪು ತಿಂತಿಜೆ ಇನಿ ಕಜಿಪು ಪೆದ್ಮೆ ದಿನ ಮರ್ದು ಕಜಿಪುಗಿನಿ. ಐಕ್ ಗೋಂಟು ತಾರಾಯ ಅವಡು ನಿಜವಾತ್ ಪೆದ್ಮೆದಿ ಮನ್ಪುನಾಡ ಆಂಡ ಎಂಡ ಗೋಂಟತ್ತು the ಕಂದೀತಿನ ತಾರೈ ಅಂಚೆನೆ ದೀದು ನೀರಾಜುದು ಕೊಪ್ಪರ ಲಕ್ಕುಂಡು ಆ ತಾರೈ ಉಂಡು ಅವೇನೆ ಮನ್ಪುಗ ಬಂದಿಲ್ಲ. ಮುರಣ್ಣಿಕ್ಲೆ ತೋಷ್ಪಾಯಾನು ಕುರ್ಚಿದ ಬೆರಕೆದ ಮಿಂದ ಕಜಿಪುಗು ಮೆತ್ತೆ ಪೊಡಿ ಮಂತಿ ಅವು ಒಂದಿತ್ತು ರೆಸಿಪಿ ಚಾನಲ್ ಮೆತ್ತೆ ಪೊಡಿ ಮಂತಿತ್ತೆ. ಆ ಮೆತ್ತೆ ಪೊಡಿಂದ ದೀದಿತ್ತಿತ್ತೆ ಕಾಂಡೆ ಅವೆ ಇತ್ತೆ 10 ಗಂಟೆಗೆ ಅವೇ ತನ ಕಷಾಯ ಮಂದಿನ ಬಾಯಿ ಪೂರ ಕೈಪೆ ಕೈಪೆ. ಬಂಡ ಯಾನೊಂಚೂರು ಚೂರು ಲೈಟ್ ಚೀಪೆ ಮಂತಿತ್ತು, ಅಕುಲೊಂಚೂರು ಚೀಪೆ ಜಾಸ್ತಿ ಮಂತು ಪರಿಯರೆ ಯಾನ್ ಅಂಚೆನೆ ಪರಿ ಅಂಚೆ ಬಾಯಿ ಪೂರ ಕೈಪೆ ಕೈಪೆ. ಬಲ್ಲೆ ಪೂರ ಕರ್ತದೊಂಜಿ ಶೋಕಾನ್ ಕುಡ ಇನಿ ಪಂಪ್ ಸೆಟ್ ಕರೆಂಟ್ ಇಜ್ಜಿ ಕುಡ ಅಲ್ಪ ವೈರ್ ಕಟ್ ಆತು ಎಂಕ್ಲೆಗ್ ದೂವೇಂಡು ಮರಿಯಲಡ್. ಏ ಟೆರಸ್ಗೆ ಎಂಚ ಓಪನ್ ನಿಕುಲ್ನೆಟ್ ಎಂಚ ಬಾಕ್ಸ್ ಅಡ್ಡದಿ ಇದು ಬಾಕ್ಸ್ ಏತ್ ಸಮಯ ದಿಂಚ ಅಲ್ಪ ಮಿತ್ತೋರೆ ಕೊಂಡಿತ್ತು ಮುರಣಿ ಪೂರ ಕ್ಲೀನ್ ಮಲ್ಪನಾಕ ಅಂತದ್ದು ಸೀಮೆಕ್ ಬಾಡ್ನು ಈ ಮೇಡಿತ ಉಂದು ಅದು ಹಾಳಾದ ಫೋನ್ ಗುಜಿರಿ ಕೊಡ್ತು ನೈಕೊಂತ ಕಾಸ ಅನ್ನ ತಿಕ್ಕುದು ಆತು ರಟ್ಟ ಅವು ಇಂಡು ಪೂರ ಏತ್ ಗುಜಿರಿ ಇತ್ತು ಪೂರ ಇಂಚೇನೆ ವೇಸ್ಟ್ ಆತು. ನನ್ನ ಈ ಅಲ್ಪ ನನ್ನ ಮರಿಯಲಡು ಆ ನೀರು ಮುಗಿನೇಟ ಏತ್ ಗಾಡಿ ಕಾರು ಲಾರಿ ಸೈಕಲ್ ಬೈಕ್ ಪೂರಲಾ ಬರ್ಪುಂಡು ನನ್ನ ದೆಕ್ಕೆರೆ ಏತ್ಲಾ ಉಂಡು. ಪೋಯ್ಸಲಲ್ಲ ಒಂಜಿ ವೀಡಿಯೋ ಮಲ್ತಿತ್ತೆನ್ನ ಬಯಕೆದ ಗಾಡಿ ಎಂಕವು ಗಾಡಿ ತೂದು ಡೌಟ್ ಆಂಡ್ ಇಂದುವೆ ಎನ್ನ ಬಯಕೆ ಬೈದಿನ ಗಾಡಿ ಇಂದು ಬೊಕ್ಕ ಪೋದು ಬಯಕೆದ ಆಲ್ಬಮ್ ತೂದು ತುನಗಂದ ಅವೇ ಗಾಡಿ ಆ ಗಾಡಿ ದೆಕ್ಕೊಂದಿತ್ತೇರು ಯಾನ್ ಆ ಗಾಡಿಯೇ ತೂದು ಬಾಕಿ ಅವು ಹೊಸ ಗಾಡಿ ಫಸ್ಟ್ ಅವೇ ಫಸ್ಟ್ ಬಾಡಿಗೆ ಅವೆ ಎಂಗಲ ಬಯಕೆಗೆ ಬೈದಿನಿ ನನ್ನ ಬಯಕೆಗೆ ಒಂಜಿ ಎಲ್ಯ ಮಿನಿ ಬಸ್ ಇತ್ತೆ ಬರು ನನ್ನ ಪೂರ ಈ ಸಲ ಬತ್ತನ ತೋಷ್ಪಾಯ್ ನಿಕ್ಲೆ ಅವು ವ್ಲಾಗ್ ದಾದ ಪುದಾರ್ ಕೊರ್ತೆ ಪಂದಲ ನೆನಪಿಜ್ಜಿ ಮರುಕಳಿಸಿದ ನೆನಪುಗಳು. ಇಂದುಲ ಒಂಜಿ ರೈಸ್ ಪಾಟ್ದ ರೈಸ್ ಪಾಟ್ ವೀಡಿಯೋನೆ ಮನ್ಪೆರ ಒಂದಿಜ್ಜಿ ಮುರಣಿ ಮನ್ಪೆರ ಅಂದ್ ಪೋಯೆ ದಾದ ಅನ್ಪಂಡ ನೆತ್ತ ಬಾಯಿ ಐತಂದು ಪೋತುಂಡು ಮೇಲ್ದ ಬುಷ್ ಐನ್ ಮೇಲ್ ಸರಿ ಮಂದೇರು ಬುಷ್ ಸರಿ ಮಲ್ದೇರು ಐತ ಬುಷ್ ಇಂಚ ಇಂದು ಇಂಚ ಇತ್ತು ಇಂದು ಪೋದಿತ್ತು ಮೇಲ್ ಸರಿ ಮಂದೇರು ಅಂಚ ಆ ವೀಡಿಯೋ ಅರ್ಧ ಅರ್ಧ ಮಲ್ತಿತ್ತೆ ವೀಡಿಯೋ ಅರ್ಧಡೆ ಉಂತಿತ್ತು ಕಂಟಿನ್ಯೂ ಮನ್ಪುಗ ನೆನ್ನೆ ನನ್ನದೇ ಕಂಟಿನ್ಯೂ ಮನ್ಪು ಕೂಡ ಮನ್ಪೆರ ಬಲ್ಲೆ ಡಿಲೀಟ್ ಮಂದಿತ್ತೆ ನನ್ನ ಕೂಡ ಮನ್ಪು ನನ್ನ ಕೂಡ ಮನ್ಪು. ಸುಮಾರು ಜನ ಕಮೆಂಟ್ ಮಲ್ದೆ ರೈಸ್ ಪಾಟ್ ಡುಪ್ ಮಲ್ಪು ಎಂಚ ತೋಷ್ಪಾಲೆ ಬಂದು ನಾನು ಮನ್ಪೋಡು ಇತ್ತೆ ಇಂತ ಉರ್ಕರ್ ಉರ್ಕರ್ನೆ ನಮ್ಮ ದೀದು ಗುಡ್ನಾಡೆನ್ನ ನುಪ್ಪುದೊಂಜಿ ಬೇಲರ ಪಕ್ಕ ಬೊಕ್ಕ ಒನಸ್ ಮಲ್ಪೆರ ಆನದೆತ್ತದು ಕಬಿಡ್ ನಾನು ಗಂಜಿ ಅಂಡ ಅಡೆಗೆ ಬುಡ್ಪುಂಡು.